ಪಲಿ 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 ಪಯ Posakural, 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 Posakural. ಮುಂಬೈಡು ಹೋಟೆಲ್ ಉದ್ಯಮಿಯಾದ ಸರಿಸುಮಾರು 5 ವರ್ಷದ ಅನುಭವ ಪಡೆಯಿನ ಕೋಟೆಕಾರ್ ಬೀರಿಡ್ಲ ಪರಿವಾರ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ನು ಕರಿ 15 ವರ್ಷಡ್ ಯಶಸ್ವಿಯಾದ ನಡಪೊಂದು ಬತ್ತಿನ ಬೀರಿ ಸಾರ್ವಜನಿಕ ಶ್ರೀ ಗಣೇಶ ಸೇವಾ ಸಮಿತಿದ ಮಹಾಪೋಷಕರ್ಲ ಆದುಪುನ ಪಿ ರಾಮಣ್ಣ ಶೆಟ್ಟರನ ಮಾಲಕತ್ವದ ಪರಿವಾರ್ ರೆಸಿಡೆನ್ಸಿ ಬೀರಿಡು ಶುಕ್ರವಾರ ಕಾಂಡೆ ಉದಿಪನಾಡು ಗಣಹೋಮಾದಿ ವೈದಿಕ ವಿಧಿಕ್ಲು ಆದ ಶ್ರೀ ಸತ್ಯನಾರಾಯಣ ಪೂಜಾ ಕಾರ್ಯಕ್ರಮ ನಡಪಾದ ಪರಿವಾರ್ ರೆಸಿಡೆನ್ಸಿ ಉದಿಪನಾಡು ಪಿ ರಾಮಣ್ಣ ಶೆಟ್ಟಿ ಅರನ ಮಗೆ ಯಶ್ ಮರ್ಮಲ್ ಕ್ಷಮತಾ ಪೂಜಾ ಕಾರ್ಯಕ್ರಮದ ಮುತಾಲಿಗಿಡಿದ್ದೇರು ಬೀರಿ ಶ್ರೀ ಗಣೇಶ ಮಂದಿರದ ಅರ್ಚಕರು ಶ್ರೀ ಶ್ರೀಕಾಂತ್ ಭಟ್ ಬೊಕ್ಕ ಬಳಗದಕ್ಲು ಪೂಜಾ ವಿಧಿಕ್ಲೇನು ನಡಪಾದ್ ಕೊರಿಯರು ವ್ಯಾಪಾರ ವ್ಯವಹಾರ ಕ್ಷೇತ್ರಗಳು ಭಗವಂತನ ಪೂಜೆ ಅನೇಕ ವಿಷಯಗಳು ಕಲಿಯುಗ ಮಂತ್ರಲೋಪ ವಸ್ತುಲೋಪ ಕ್ರಿಯಾಲೋಪ ನಾನಾ ಲೋಕದಿಂದ ಪ್ರಬಂಧ ಮಾಡಿದ ಪರಿಹಾರಗಳು ವಿಶೇಷ ವ್ಯಾಪಾರ ವ್ಯವಹಾರ ಕ್ಷೇತ್ರಗಳು ವ್ಯಾಳಪತ್ಯ ಗೌರವ ಅಗ್ನಿಭಯ ಜಲಭಯ ಸಂಗಮಯ ಗೌರವಯ ರಾಜಭಯ ನಿರ್ಮಾಣ ಈ ಕ್ಷೇತ್ರಗಳಲ್ಲಿ ಯಶಸ್ಸು ಕೀರ್ತಿ ನವೀರೀತಿಯಾಗಿ ನಮ್ಮ ದೀಪಲ್ಲ ಬೆಳಗಾದ್ರೆ ಭಗವಂತನ ಪ್ರಾರ್ಥನೆ ಪಳ್ಳ ಮಂಗಳಂ ಭಗವಾನ್ ವಿಷ್ಣು ಮಂಗಳಂ ಮಧುಸೂದನ ಮಂಗಳಂ ದೇವಕಿ ಪುತ್ರೋ ಮಂಗಳಂ ಗರುಡಧ್ವಜ ಸತ್ಯನಾರಾಯಣ ಶ್ರೀ ಕ್ಷೇತ್ರ ವಜ್ರದೇಹಿ ಮಠದ ಪರಮ ಪೂಜ್ಯ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಲು ಸಂಘ ಪರಿವಾರದ ಪ್ರಮುಖರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ್ ಭಟ್ ಸೇರಿನಂಚ ಗಣ್ಯರು ಪ್ರಮುಖರು ಭೇಟಿ ಕೊಡ್ದು ಪೋಸಾ ಸಂಸ್ಥೆಗೂ ಶುಭ ಹಾರೈಸಿದರು.
ಪರಿವಾರ್ ರೆಸಿಡೆನ್ಸಿ ಹೋಟೆಲ್, ಸುಸಜ್ಜಿತ ವಸತಿಗೃಹ, ಮಿನಿ ಸಭಾಂಗಣ, ಬ್ಯಾಂಕ್ವೆಟ್ ಸಭಾಂಗಣ, ಹೋಟೆಲ್ ವ್ಯವಸ್ಥೆಯನ್ನು ಪಡೆದಿದ್ದು ವಿಶಾಲ ಪಾರ್ಕಿಂಗ್ ಸೌಲಭ್ಯ ಪಡೆದುಂಡು. ಉಳ್ಳಾಲ ಪರಿಸರಡು ಧಾರ್ಮಿಕ, ಸಾಮಾಜಿಕ, ರಾಜಕೀಯವಾದ ಗುರುತಿಸಾದ ಉಳ್ಳಾಲ ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರದ ಉಪಾಧ್ಯಕ್ಷರು, ಮಾಡೂರು ಪಾಡಂಗರ ಭಗವತಿ ಕ್ಷೇತ್ರದ ಅಧ್ಯಕ್ಷರು, ಕೀರ್ತಿಶೇಷ ಶೇಖರ್ ಬಂಗೇರ ಬೊಕ್ಕ ಕೀರ್ತಿಶೇಷ ಶ್ರೀಮತಿ ಸುಶೀಲಾ ಶೇಖರ್ ಬಂಗೇರರಿನ ಮಗೆ ಸುರೇಶ್ ಭಟ್ನಗರ, ಕರ್ನಾಟಕ ಸರ್ಕಾರದ ಧಾರ್ಮಿಕ ಪರಿಷತ್ದ ಜಿಲ್ಲಾ ಸದಸ್ಯರಾದ ಆಯ್ಕೆಯಾದರು. ತಂಕಳ ಕಾರ್ಯಕ್ರಮಕ್ಕೆ ನಿರಂತರ ಸಹಕಾರ ಕೊರೊಂದೊಪ್ಪುನ ಸುರೇಶ್ ಭಟ್ನಗರರಿಗೆ ಉಳ್ಳಾಲಬೈಲ್ ನವೋದಯ ಫ್ರೆಂಡ್ ಸರ್ಕಲ್ ದಕ್ಲು ಗುರುವಾರ ರಾತ್ರಿ ಅರೆನ ಇಲ್ಲಡೆ ಪೋದು ಮಾನಾದಿಗೆ ಮಲ್ತೇರು. ನವೋದಯ ಫ್ರೆಂಡ್ ಸರ್ಕಲ್ದ ಉಪಾಧ್ಯಕ್ಷರು, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ರೋಹಿತ್ ಉಳ್ಳಾಲ್, ಧಾರ್ಮಿಕವಾದ ಸುರೇಶ್ ಭಟ್ನಗರರು ಈತನೆಂಗನೆ ಎಡ್ಡೆ ಸೇವೆ ಮಲ್ತೊಂದುಲ್ಲೇರು. ಇತ್ತೆ ನನಲಾತ ಹೆಚ್ಚಿನ ಸೇವೆ ಮಲ್ಪೆರೆ ಅರೆಗೆ ಅವಕಾಶ ತಿಕ್ಕದಂಡು ಅರೆನಾವದಿರು ಎಡ್ಡೆ ಬೇರೆಲು ಆವಳು ಪಂಡದ ಅಭಿನಂದನದ ಪಾತ್ರ ಪಂಡೇರು. ಗೆಂದಿನಂಚಿನ ಒಂಜಿ ಸಂಘ ಅದು ಇಂಥ ದಿನ ಸುರೇಶ್ ಭಟ್ನಗರ ನಮ್ಮ ಶೇಖರ್ ಬಂಗೇರ ಬೆರ್ನ ಮಗೆ ಆದ ಉದ್ಯಮಿ ಆದ ಭಗವತಿ ದೇವಸ್ಥಾನದ ಉಪಾಧ್ಯಕ್ಷರಾದ ಐದ್ಬಕ ಭಗವತಿ ಬ್ಯಾಂಕದ ಉಪಾಧ್ಯಕ್ಷರಾದ ಐತೊಟ್ಟಿಗೆ ಕಾಂಗ್ರೆಸ್ ಪಕ್ಷದ ಮಲ್ಲ ಸ್ಥಾನೋಡು ಒಂಜಿ ಸಂಘಟಕ್ಕೆ ಆದ ಮಸ್ತ್ ಕೆಲಸ ಮಲ್ತಿನಾರು ಅಂಚನೆ ಅವೇತೋ ಸಂಘ ಸಂಸ್ಥೆ ಅರ್ನ ಆರು ಸಂಘ ಸಂಸ್ಥೆ ತುಲ್ಯರು ಪಂಪಿನಕ್ಕೆ ಸಾಕ್ಷಿಂಚಿನ ಕೇಂದ್ರ ಅರ್ನ ಅಮ್ಮ ತೀರ್ಪೋಯಿನಪ್ಪಗ ಈ ತೊಕ್ಕೊಟ್ಟುದ ಬಾಗೋಡು ಆ ಶ್ರದ್ಧಾಂಜಲಿದ ರೂಪೋಡು ಬೂರ್ದಿನಚಿನ ಮಸ್ತ್ ಫ್ಲೆಕ್ಸಿಲ್ ಆದುಪ್ಪಾಡು ಅವು ಸಾಕ್ಷಿ ಆದುಂಡು ಅಪ್ಪಗ ಇವೇರು ವಾ ಸಂಘ ಸಂಸ್ಥೆಗಳು ಬತ್ತಂಡಲ್ಲ ತನ್ನ ಒಂಜಿ ಕೊಡುಗೆಯನ್ನು ಕೊರೊಂದು ನಿತ್ಯ ನಿರಂತರವಾದ ಮಾತೆರನೊಟ್ಟಿಗೆ ಉಪ್ಪುನಂಚಿನ ವ್ಯಕ್ತಿ ಆದು ಎಂಕ್ಲೊಟ್ಟಿಗೆ ಇನಿ ಉಲ್ಲೇರು ಅರೆಗೆ ಮುರಂದದಿಂದ ಆತ ಪೊರ್ತುಗಳಿಗೆ ಕರ್ನಾಟಕ ಸರ್ಕಾರದ ಒಂಜಿ ವಿಶೇಷವಾದ ನಮ್ಮ ಕರ್ನಾಟಕ ಸರ್ಕಾರದ ಸಭಾಪತಿ ಲಾಯ್ನಂಚಿನ ಸನ್ಮಾನಶ್ರೀತ UT ಖಾದರ್ ಬೆರ್ನ ಶಿಫಾರಸ್ದ ಮಿತ್ತಗೆ ಧಾರ್ಮಿಕ ಪರಿಷತ್ದ ಸದಸ್ಯರಾದರೇನು ಆಯ್ಕೆ ಮಲ್ತಿನಂಚಿನ ಒಂಜಿ ಪೊರ್ತು ಅವು ನಿಜವಾದಲ ಆರು ಆ ಬೆನ್ಪಿನ ಸಾದಿಗೆ ಕೊಡೊಂಜಿ ಅರೆಗೆಡ್ಡೆ ರೀತಿದ ಒಂಜಿ ಯೋಗ್ಯಮಾನವಾಯಿನಂಚಿನ ಸ್ಥಾನ ತಿಕ್ಕಿಲ್ಲ ಕಾದ ನಂಚಿತ್ತಿನ ಪೊರ್ತುಡು ನವೋದಯ ಫ್ರೆಂಡ್ಸ್ ರಿಜಿಸ್ಟರ್ ಉಳ್ಳಾಲ ಬೈಲ್ ಇಂಥ ಪರವಾದ ಅರೆಗೆ ಸುರೂಕಾದ ಯಾನ ಅಭಿನಂದನೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲೆ ವಿಶೇಷವಾದ ಎಂಕಲು ಬೈದಿಂದಾಯಕ ಏನಂಡ ಅರೆಗೊಂಜಿ ಅಭಿನಂದನೆ ಮಲ್ಪೋಡು ನನದುಂಬುಗಳ ಅರ್ನ ಆ ಸೇವೆ ನಿತ್ಯ ನಿರಂತರವಾದ ಮುಲ್ಪೊಪ್ಪೋಡು ದಯಕೇಂಡ ಪರಪ್ಪುನ ನೀರಾದುಪ್ಪೋಡು ಅವು ಒಂದು ದಿನ ನೀರಾ ಒಂದೆ ಪೊರ್ಲೋಡು ಮಾತೆರ್ನೊಟ್ಟಿಗಿಲ್ಲ ಬೆರೆಯೋಡು ಅಂಚಿತ್ತಿನ ಪೊರ್ತುಡು ಎತೋ ಕಡೆಟಾರು ಆ ಬ್ರಹ್ಮ ಕಲಶ ಆದುಪ್ಪಾಡು ಅತಲ ಕೆಲವು ಕಡೆಟ್ ಜೀರ್ಣೋದ್ಧಾರ ಸಮಿತಿ ಆದು ಪ್ರತಿಯೊಂದು ಆರು ತೊಡಗಿಸಿದೇರು ನನದುಂಬುಗಳ ಆರು ನಂಬಿನಂಚಿನ ದೇವೇರು ದೈವಲು ಅರೆಗೆಡ್ಡ ರೀತಿ ಶಕ್ತಿ ಕೊರಾಡು ಎಂಕಲು ಈ ನೀದ ದಿನ ನವೋದಯ ಫ್ರೆಂಡ್ಸ್ ರಿಜಿಸ್ಟರ್ ಉಳ್ಳಾಲ ಬೈಲ್ದ ನೀರೆಲ್ಡು ಅರೆಗೆ ಅಭಿನಂದನೆ ಮಲ್ಪೆರೆ ಬಾರಿ ಖುಷಿ ಪಡೋದಿಲ್ಲ. ಧಾರ್ಮಿಕ ಕ್ಷೇತ್ರಡು ನನಲಾತ ಹೆಚ್ಚಿಗೆ ಸೇವೆ ಮಲ್ಪೆರೆ ತಂಕ ಅವಕಾಶ ಕೊಡ್ತೀರು ತನ್ನರ್ದು ಆಯ್ನಾದ ಎಡ್ಡ ರೀತಿಡು ಸೇವೆ ಸಂದಾವ್ಯ ಪಂಡದ ತೆರಿಪಾಯಿನ ಸುರೇಶ್ ಭಟ್ನಗರ ನವೋದಯ ಫ್ರೆಂಡ್ ಸರ್ಕಲ್ ದಕ್ಲೆಗೆ ಸೊಲ್ಮೆ ಸಂದಾಯರು ಉಳ್ಳಾಲ ಬೈಲ್ ತಿನಚಿನ ಸಂಸ್ಥೆ ನವೋದಯ ಸಂಸ್ಥೆ ನನಾತ್ ಮಲ್ಲ
ರೀತಿಲಿ ನಮ್ಮ ಇಡೀ ವಿಧಾನಸಭಾ ಕ್ಷೇತ್ರಡ್ ಅಂಚನೆ ಪರವೂರುಡು ಕುಡ್ಲಾಡು ಪೂರ ಎಡ್ಡೆ ಪುದರ್ ಮಲ್ಪುನಂಚಿನ ಒಂಜಿ ಅವಕಾಶ ಬರಡು ಅಂಚನೆ ಜನಪರ ಸೇವೆ ಮಲ್ಪುನಂಚಿನ ಅಲ್ತ ಐತ ಸದಸ್ಯರಿಗೆ ಪೂರ ದೇವರು ಶಕ್ತಿ ಕೊರಡು ಪಂಡದು ಮಣ್ಣೊಂದು ಇನಿ ಎಂಕಿ ಎಂಚಿನ ಧಾರ್ಮಿಕ ಪರಿಷತ್ದ ಒಂಜಿ ಜವಾಬ್ದಾರಿ ಕೊರ್ತೆರ ಆಯಿನ ಯಾನ್ ಸುರುಕಾದು ಎಂಕ್ ಕೊರ್ನಂಚಿನ ಎನ್ನ ನಾಯಕರಾಯಿನ ಶ್ರೀಯುತ ಯುಟಿ ಖಾದರ್ ಸಭಾಪತಿ ವಿಧಾನಸಭಾ ಬೆಂಗಳೂರು ಅರೆಗೆ ಸುರುಕಾದು ಯಾನ ಅಭಿನಂದನೆ ಕೊರೊಂದು ಅರ್ನ ಆರು ಎಂಚ ಜನಕ್ಕಲ್ಡ ಪೂರ ಎಡ್ಡೆ ಒಂಜಿ ಪೂರೆರೆಗ್ಲ ಒಪ್ಪುನಂಚಿನ ಒಂಜಿ ಕಾರ್ಯವನ್ನು ಮಲ್ತೊಂದುಲ್ಲೆರ ಅಂಚನೆ ಎಂಕಲ್ನ ಧಾರ್ಮಿಕ ಕ್ಷೇತ್ರಡ್ ಯಾನ್ ಐನು ಒವುಲ ಎನ್ನ ಒಂಜಿ ಹಸ್ತಕ್ಷೇಪ ಮಲ್ಪಂದೆ ಪೂರೆರೆಗ್ಲ ಒಂಜಿ ಸಮಾಧಾನ ಆಪುನಂಚಿನ ಒಂಜಿ ರೀತಿಡ್ ಎಂಕಲ್ನ ಹಿಂದೂ ಧರ್ಮಡ್ ಎಂಚಿನ ಪೂರ ಒಂಜಿ ಐಕ್ ಬೋಡಾಪನ ಒಂಜಿ ರೀತಿ ಉಂಡು ಆ ರೀತಿಲಿ ಯಾನು ಕಾರ್ಯ ಮಲ್ಪುವ ಏರೆಗಲ ಒಂಜಿ ಮನಸ್ಸಿಗೆ ಬೇನೆ ಮಲ್ಪಂದಂಚ ಅಂಚಿನ ಅವಕಾಶ ಬರಂದಿಲಕ್ಕ ಯಾನು ಆಯ್ನಾತ್ ಪ್ರಯತ್ನ ಬರ್ತದು ಎನ್ನ ಈ ಅವಧಿ ಎಂಚಿನೊಂಡು ಐನು ಎಡ್ಡೆ ರೀತಿಲಿ ಮುಗಿಪುನಂಚಿನ ಒಂಜಿ ಪ್ರಯತ್ನಗೆ ಆ ದೇವೆರ್ಲ ಅಪ್ಪೆ ಭಗವತಿಲ ಅಂಚನೆ ಉಳ್ಳಾಳ ಬೈಲ್ದ ವೈದ್ಯನಾಥ ದೇವೆರ್ಲ ಅಂಚನೆ ನಿಖಲ್ನ ಪೂರ ಆಶೀರ್ವಾದ ದೆತ್ತೊಂದು ಯಾನು ಐನು ಮಲ್ಪುವೆ ಪನ್ಪುನ ಒಂಜಿ ಧೈರ್ಯ ಎಂಕು ಉಂಡು ಅಂಚಾದು ಪುನಗ ಓಲ್ಲ ಧಾರ್ಮಿಕ ಎಡ್ದಲ್ಲ ನಿಕ್ಲೆಗಿಲ ನಿಖಲ್ನ ಸಂಘ ಸಂಸ್ಥೆಗಿದಲ್ಲ ಅಂಚಿನದಲ್ಲ ಇತ್ತನಾಂಡ ಎನ್ನ ಕೈತಡೆ ಬರೋಲಿ ಯಾನು ಬರ್ತದು ಐಕೆ ಎಂಚಿನ ವ್ಯವಸ್ಥೆ ಮಲ್ಪೆರ ಆಪುಂಡು ಎನ್ನಡ್ದು ಎಂಚಿನ ಪ್ರಯತ್ನ ಮಲ್ಪೆರ ಆಪುಂಡು ನಿಜವಾದ್ಲ ನೂದೆತ್ನೂದು ಮಲ್ಪುವೆ ಪನ್ಪುನ ಒಂಜಿ ಅವಕಾಶನು ಯಾನ್ ಐನು ಸದುಪಯೋಗ ಮಲ್ಪುವೆ ಪನ್ಪುನೊಂಜಿ ಧೈರ್ಯ ಎಂಕು ಉಂಡು ನಿಖಲ್ನ ಪೂರ ಸಹಕಾರಲ ಉಪ್ಪಾಡು ನಮ್ಮ ಒಂಜೇ ಊರುಡು ಒಂಜೇ ಅಪ್ಪೆ ಜೋಕುಲ್ ಲೆಕ್ಕ ಪೂರೆರೆಗಲ ನಮ್ಮ ಒಂಜಿ ಮಾದರಿ ಆದು ನಡಪುಗ ನಿಖಲ್ನ ಸಂಘ ಸಂಸ್ಥೆಗೆ ನಿಖಲ್ ಎಂಚಿನ ದುಂಬು ಪೋಪಾರು ಐಕ್ ಒಂಜಿ ಬೆರಿ ಸಹಾಯತ್ಲ ಯಾನು ಉಲ್ಲೆ ಪನ್ಪುನ ಒಂಜಿ ಭರವಸೆನು ಕೊರೊಂದು ಎನ್ನ ರಡ್ಡು ಪಾತ್ರೆಯನ್ನು ಯಾನು ಮುಗಿಪ. ನವೋದಯ ಫ್ರೆಂಡ್ ಸರ್ಕಲ್ದ ಗೌರವ ಅಧ್ಯಕ್ಷರು ಪದ್ಮನಾಭ ಉಳ್ಳಾಲಬೈಲ್, ಗೌರವ ಸಲಹೆಗಾರರು ವಿದ್ಯಾಧರ್ ಶೆಟ್ಟಿ, ಸದಸ್ಯರು ಜಗದೀಶ್ ಬೈಲ್, ಚೇತನ್ ತೊಕ್ಕೋಟು, ಮಹೇಶ್ ಯುಬಿ, ರೂಪೇಶ್ ಭಟ್ನಗರ, ರೂಪೇಶ್ ತೊಕ್ಕೋಟು, ಸಂದೀಪ್, ಸುಜಿತ್ ಬೈಲ್, ನರೇಶ್ ಕುಂಪಲ, ಸುನಿಲ್ ಬೈಲ್, ಸುನಿಲ್ ಮಾಸ್ತಿಕಟ್ಟೆ, ಅನಿಲ್ ಬೈಲ್, ಸಬಿನೀಶ್ ಬೈಲ್, ರಿಚರ್ಡ್ ವೇಗಸ್ ಧರ್ಮನಗರ, ರವಿ ಭಟ್ಟಗರ, ಅಶೋಕ್ ಮಾಸ್ತಿಕಟ್ಟೆ, ರಾಜೇಶ್ ಹುಳಿಯ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಕಾಪಿಕಾಡ್ ಭಟ್ನಗರದ ಟಿಪಿ ಬಾಲಕೃಷ್ಣನ್ ಶ್ರೀಮತಿ ವಿಲಾಸಿನಿ ದಂಪತಿಲಿನ ಮದಿಮೆದ 5ನೇ ವರ್ಷದ ಸಂಭ್ರಮಾಚರಣೆಯನ್ನು ಕೇಕ್ ಕಟ್ ಮಲ್ಪನ ಮೂಲಕ ಅಕ್ಲನ ಇಲ್ಲಡು ಗುರುವಾರ ರಾತ್ರಿಡು ಆಚರಿಸಾಯಿರು. ಮದುವೆದ 5ನೇ ವರ್ಷದ ಬಂಗಾರದ ಪರ್ಬನು ಸಿಂಗಾರ ಆವಡು ಅಕ್ಲ ಬದುಕು ನಲ್ಲಾತು ಬಂಗಾರದ ಆ ಒಂಜಿ ದೇವೇರ ಅಕ್ಲ ರಕ್ಷಣೆ ಮಾಡ್ತಾರೆ ಬಂದು ಕೇಕ್ ಇತ್ತ ಕಟ್ ಮಾಡ್ತಾರೆ ಮಾತೆಲ್ಲ ಕ್ಲಾಪ್ ಹೊಡೆದು ನಿಕ್ಲ ಅಭಿನಂದನೆ ಮಾಡ್ಕೊಂಡು ನವೋದಯ ಫ್ರೆಂಡ್ ಸರ್ಕಲ್ದ ಕಾರ್ಯದರ್ಶಿ ಟಿಪಿ ಬಾಲಕೃಷ್ಣನ್ ದಂಪತಿಲಿನ ಮಗೆ ರೂಪೇಶ್ ಭಟ್ನಗರ ತಂಕ್ಲೆ ಸದಸ್ಯ ಆಯ್ನ ಹಿನ್ನೆಲೆಡು ಉಳ್ಳಾಲಬೈಲ್ ನವೋದಯ ಫ್ರೆಂಡ್ ಸರ್ಕಲ್ದಕ್ಲು ಈ ಪೊರ್ತು ಟಿಪಿ ಬಾಲಕೃಷ್ಣನ್ ದಂಪತಿಲಿಗೆ ಅಭಿನಂದನೆ ಸಂದಾಯರು. ಮದಿಮೆ ಆದು 5 ವರ್ಷಡು ಕಷ್ಟ ಸುಖನು ಪತ್ತೊಂದು ಮಾತೆರೆಗ್ಲ ಮಾದರಿದ ಬದುಕಡು ಆದರ್ಶ ದಾಂಪತ್ಯನ್ ತೋಚಾಯಿನ ಟಿಪಿ ಬಾಲಕೃಷ್ಣನ್ ಬೊಕ್ಕ ಶ್ರೀಮತಿ ವಿಲಾಸಿನಿ ದಂಪತಿಲಿನ ಬದುಕು ನನಲಾತು ಸುಖಮಯ ಆವಡ್ ಪಂಡದು ನವೋದಯ ಫ್ರೆಂಡ್ ಸರ್ಕಲ್ ಉಪಾಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯರು ರೋಹಿತ್ ಉಳ್ಳಾಲ್ ಅಭಿನಂದನೆದ ಪಾತ್ರ ಪಂಡೇರು. ಟಿಪಿ ಬಾಲಕೃಷ್ಣ ಬೊಕ್ಕ ವಿಲಾಸಿನಿ ದಂಪತಿಲು ಮುಕುಲು ಮದುವೆ ಆದು ಇಂಥ ದಿನ 21 ತಾರೀಕಿಗೆ 5 ವರ್ಷ ಜಿಂಜಿನಂಚಿನ ಪೊರ್ತುಡು ಅಕ್ಕಲಿಗೆ ಇನಿ ಎಂಕಲ್ ನವೋದಯ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಉಳ್ಳಾಲ ಬೈಲ್ ಪನ್ಪಿನ ಎಂಕಲ ಸಂಸ್ಥೆ ಅಕ್ಲಿಗೆ ಒಂಜಿ ಅಭಿನಂದನೆ ಮಲ್ಪೊಡು ಪಂದು ಇನಿ ಅಕ್ಲ ಇಲ್ಲ ಬತ್ತಿನಂಚಿನ ಪೊರ್ತು ಮಾತೆರೆಗ್ಲಾನು ಸುರೂ ಕಾದ್ಯಾನು ಮೋಕೆಡು ಎದುಕೊಂದು ಒಂಜಾತ ಖುಷಿ ಬಂದುಲೆ ಸತಿ ಪತಿ ದಾಂಪತ್ಯ ಜೀವನ ಪನ್ಪಿನ ನೀರ ಪೇರ್ದ ಬದುಕಿನಕಲು ಈ ಪೊರ್ತು ನಡಪಾದು ಆ ಸಾದಿದೇತೋ ಮುಲ್ಲುಪ್ಪು ಆ ಮುಲ್ಲುನು ದೊಂಕುದು ಆ ಇದೊಟ್ಟಿಗೆ ತನ್ನ ಆ ಬೇನೆ ತಿಂದದು ತನ್ನ ಸುಖನು ಅನುಭವಿಸೊಂದು ಬತ್ತಿನಕಲು 4 ಜೋಕುಲ್ನ ಸುಖೀ ಸಂಸಾರವಾದ
ಇತ್ತಿನ ಈ ಒಂಜಿ ಟಿ ಪಿ ಬಾಲಕೃಷ್ಣ ಬಕ್ಕ ವಿಲಾಸಿನ ದಂಪತಿಲು ಇಂಥ ದಿನ ಈ ಒಂಜಿ 50ನೇ ವರ್ಷ ಆಚರಣೆ ಮಲ್ಪನಂಚಿನ ಪೊರ್ತು ತೊಂಕ್ಲೆಲ್ಲ ಒಂದು ಸಂಭ್ರಮ ಯಾಕೆಂಡ ಪ್ರತಿ ಜೋಕ್ಲೆಲ್ಲ ಅಪ್ಪಮ್ಮನ ಅಕ್ಕಲ್ನ 50 ವರ್ಷ ಆಚರಣೆ ಮಲ್ಪರೆ ತಿಕ್ಕುನ್ ಬಾರಿ ಅಪರೂಪದ ಕ್ಷಣ ಅವು ಅಕ್ಕಲ್ನ ಜೋಕ್ಲೆ ತಿಕ್ಕದಿನಾಲ ಪುಣ್ಯ ಮಲ್ತುಪ್ಪುಡ್ದು ಯಾಕೆಂಡ ಅಪ್ಪಮ್ಮನ ಅಕ್ಕಲೆ ನಮ್ಮ ದೇವರನ್ನ ಸರಿಸಮಾನವಾದ ತುಪ್ಪ ಆಂಡ ಅಕ್ಕಲ್ನ ಇಂಚಿತ್ತಿನ ಈ ಒಂಜಿ ಖುಷಿನ ನಮಗೆ ಖಂಡಿತವಾದ ಪಟ್ಟೆರೆ ಆ ಕಾಲ ತಿಕ್ಕುಜಿ ಅಂಚಿತ್ತಿನ ಪೊರ್ತುಡು ಟಿ ಪಿ ಬಾಲಕೃಷ್ಣ ಬಕ್ಕ ವಿಲಾಸಿನ ದಂಪತಿಲೆಗೆ ಮಾತ ಬಂದುಳ್ಳ ಪರವಾದ ಸುರೂಕಾದ ನಿಖಿಲಿಗೆ ಅಭಿನಂದನೆಯನ್ನು ಸಂದೈತ ಮಲ್ತಂದುಳ್ಳೆ ಒಂಜಾತ ಖುಷಿ ಪಂಡೇರು ಕಣ್ಣೂರುಡು ಮದುವೆ ಆಡಿ ಇಲ್ಲಾಡು ಕೇರಳದ ಕಣ್ಣೂರುಡು ಆ ಮದುವೆ ಅದು ಬನ್ನಗ ವಿಲಾಸಿನಿ ಅರೆಗೆ 14 ವರ್ಷ ಪ್ರಾಯ ಬಂಡೇರು SLCದ ಆ ಪರೀಕ್ಷೆಗಾರು ಬಕ್ಕ ಬರೆಯರೆ ಕೂಡ ಪೋಯರು ಮದುವೆ ಅದು ಸುರುಕಿಡೆ ಬತ್ತೇರು 5 ಬಕ್ಕ ಕುಡ್ಲಾಡು ಆಯ್ತಾ ಅತಿಥಿ ಸತ್ಕಾರ ಕೂಡ ತಮ್ಮನಲ್ಲಿ ಎಸಿಲ್ಲ ಅದು ಇದು ಒಂಜಾತು ಗೌಜಿನ ಆಚರಣೆ ಮಾಡ್ತೇನೆ ಆಯ್ತಾ ಇನ್ವಿಟೇಷನ್ ಒಂದು ಬಂದು ಒಂಜಾತು ಖುಷಿ ಯಾಕೆಂಡ ನಮಗೆ ಇತ್ತೆಗೆ ಒಂಜಿ ವರ್ಷದ ಕಾರ್ಡ್ ತಿಕ್ಕುಜಿ ಅಂಚಿನವಳು 50 ವರ್ಷದ ಕಾರ್ಡ್ ಅಲ್ಪ ದಿಯೋಡು ಹಾಕಲಿ ಏತು ಸರಳತೆ ಉಂಡಾಕಲ್ಲ ಏತು ಸಜ್ಜನಿಕತೆ ಉಂಡು ಏತು ಒಂಜಿ ಪೊರ್ಲುದ ಬದುಕನ್ನು ಮಲ್ತದೇ ಪಂಪಿನಿಕ್ಕೆ ಸಾಕ್ಷಿ ಆದುಂಡು ಅಪ್ಪ ಕಂಕ್ಲಿನ ಮದಿಮೆದ 5ನೇ ವರ್ಷಾಚರಣೆಗೆ ಮಾತೆರ್ಲ ಬತ್ತದು ಈತೊಂಜಿ ಪ್ರೀತಿ ತೋಜಾಯನವ್ ಮಸ್ತ್ ಖುಷಿ ಪಂಡದು ಶ್ರೀಮತಿ ವಿಲಾಸಿನಿ ಬಾಲಕೃಷ್ಣನ್ ಸೊಲ್ಮೆ ಸಂದಾಯರು ಎಂಗಳು ಪೂರ ಭಾರಿ ಸಂತೋಷಡುಳ್ಳ ಮಕ್ಕಳ ಒಂಜಿ ಒಗ್ಗಟ್ಟು ಮಕ್ಕಳು ಬತ್ತದು ಎಂಗ್ಲೇನೊಂಜಿ ಎದುಕೋಣೇರು ಒಂಜಿ ಭಾರಿ ಖುಷಿಯಾಂಡು ಅಂಚನೆ ಪೋಯಿ ವರ್ಷ 49ನೇ ವರ್ಷ ಎಂಗಳು ಮಸ್ಕತ್ತಡು ಮಗನೊಟ್ಟಿಗಿತ್ತ ಮಸ್ಕತ್ತಡು ಆಯನ ಫ್ಯಾಕ್ಟ್ರಿಡು ಎಂಗ್ಳು ಗೌಜು ಮಲ್ತದ ಈ ಸರಿ ನಿಕ್ಕಳ ನಡುಟು ಭಾರಿ ಖುಷಿಯಾಂಡು ನಿಕ್ಕಳು ಮಾತ ಬರ್ತದೆ ಎಂಗ್ಲೇನಿ ಒಂದು ಮಲ್ತಿನೆಟ್ಟು ಭಾರಿ ಖುಷಿ ದಾದ ಪಣ್ಪುನಿಗೆ ಸಂತೋಷಡು ಬಲ್ಲಿ ಟಿಪಿ ಬಾಲಕೃಷ್ಣನ್ ಶ್ರೀಮತಿ ವಿಲಾಸಿನಿ ದಂಪತಿಲಿನ ಮಗೆ ರೂಪೇಶ್ ಭಟ್ನಗರ ಮರ್ಮಲು ಶ್ರೀಮತಿ ಬಜಿತಾ ರೂಪೇಶ್ ಪುಳ್ಳಿಯಲ್ಲು ಹಾರ್ದಿಕ್ ಟಿಪಿ ಭವಿಷಾ ಟಿಪಿ ಸಂಬಂಧಿಲು ರಾಮಚಂದ್ರ ಇಂಚಿತಿ ಪ್ರಮುಖರು ಇಲ್ಲದಕ್ಲು ಕಾರ್ಯಕ್ರಮದ ಮುತಾಲಿಗಿಡಿದ್ದೇರು ನವೋದಯ ಫ್ರೆಂಡ್ ಸರ್ಕಲ್ದ ಗೌರವ ಅಧ್ಯಕ್ಷರು ಪದ್ಮನಾಭ ಗೌರವ ಸಲಹೆಗಾರರು ವಿದ್ಯಾಧರ್ ಶೆಟ್ಟಿ ಸದಸ್ಯರು ಜಗದೀಶ್ ಬೈಲ್ ಚೇತನ್ ತೊಕ್ಕೋಟು ಮಹೇಶ್ ಯೂಬಿ ರೂಪೇಶ್ ತೊಕ್ಕೋಟು ಸಂದೀಪ್ ಸುಜಿತ್ ಬೈಲ್ ನರೇಶ್ ಕುಂಪಲ ಸುನಿಲ್ ಬೈಲ್ ಸುನಿಲ್ ಮಾಸ್ತಿಕಟ್ಟೆ ಅನಿಲ್ ಬೈಲ್ ಸಬಿನೇಶ್ ಬೈಲ್ ರಿಚರ್ಡ್ ವೇಗಸ್ ಧರ್ಮನಗರ ರವಿ ಭಟ್ನಗರ ಅಶೋಕ್ ಮಾಸ್ತಿಕಟ್ಟೆ ರಾಜೇಶ್ ಹುಳಿಯಾ ಯೋಗೀಶ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.